my channel. Good morning ಮಾತೆರೆಗ್ಲ ಎಂಚೊಲ್ಲರ್ ಪೂರೆರ್ಲ. I hope ನಿಕಲ್ ಮಾತ ಹುಷಾರುಲ್ಲಾರ. ಯಾನಿನಿ ಕಾಂಡೆರ್ದು ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಇನಿ ಕಾಂಡೆರ್ದೆ ಮಸ್ತ್ ಪನಿ ಪನಿ ಬರ್ಸ ಬರೊಂದುಂಡು. ಈತ ದಿನ ಮಸ್ತ್ ಶೆಕೆ ಅಂತೂ ತಡೆತೊಂಡ್ರೆನೆ ಒಂದಿಜ್ಜಾಂಡ್. ಈತ ಒಂಚೂರು ಬರ್ಸ ಬರ್ತದಿನಿ ಒಂಚೂರು ಕೂಲಾಂಡ್. ಮಸ್ತ್ ವೆದರ್ ಮತ್ತು ಒಂಥರ ಖುಷಿ ಆವೊಂದುಂಡು ತೂನಗ ಪನಿ ಬರ್ಸ ಬರೊಂದುಂಡು. ತೂಲೆ ನಿಕಲ್ಲ ತೂಲೆ ಫ್ರೆಂಡ್ಸ್ ವೆದರ್ ಮಸ್ತ್ ಲಾಯ್ಕೊಂಡಿನಿ ಪನಿ ಬರ್ಸ ಪೂರ ಬರೊಂದುಂಡು. ಮಸ್ತ್ ಲಾಯ್ಕ ಒಂದುಂಡು ತೂನಗ ಫಸ್ಟ್ ಬರ್ಸ ಬನ್ನ ಪೂರ ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ಶೆಕೆಲ ಇತ್ತುಂಡು ತಡೆತೊಂಡ್ರೆ ಒಂದಿಜ್ಜಾಂಡ್ ಅವತ್ತೆ ಮಸ್ತ್ ಕೂಲಾಂಡ್. ವೆದರ್ ಇಂಚ ಒಪ್ಪುನಾಗ ಮಸ್ತ್ ಖುಷಿ ಆಪುಂಡು. ತುಯರತೆ ಫ್ರೆಂಡ್ಸ್ ಕಾಂಡಿಡ್ದು ಇಂಚನೆ ಪನಿ ಬರ್ಸ ಬರೋ ಒಂದುಂಡು. ಯಾನಿತ್ತೆ ಇನಿ ನಿಕ್ಲೊಟ್ಟಿಗೆ ಒಂಜಿ ಬನಾನಾ ಮಿಲ್ಕ್ ಶೇಕ್ ಎಂಚ ಮಲ್ಪುನ್ ಪಂದ್ ಶೇರ್ ಮಲ್ತೊಂದುಲ್ಲೆ. ಈಸಿ ಆದ ಎಂಚ ಮಲ್ಪುನ್ ಪಂಡೆ ಹೆಲ್ದಿಲ ಮಸ್ತ್ ಬನಾನಾ ಮಿಲ್ಕ್ ಶೇಕ್. ಅವು ಮಲ್ಪೆರೆ ದುಂಬು ಸ್ಟಾರ್ಟ್ ಮಲ್ಪೆರೆ ದುಂಬು ಏರ್ ಪುರ ಎನ್ನ ಚಾನೆಲ್ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕಲ್ನ ಫ್ಯಾಮಿಲಿ ಬೊಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ. ನಿಕಲ್ನ ಸಪೋರ್ಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ. ಇತ್ತೆ ನಮ್ಮ ಬನಾನಾ ಮಿಲ್ಕ್ ಶೇಕ್ ಎಂಚ ಮಲ್ಪುನ್ ಪಂದ್ ತೂಕ ಫ್ರೆಂಡ್ಸ್ ಇತ್ತೆ ಬನಾನಾ ಮಿಲ್ಕ್ ಶೇಕ್ ಮನ್ಪೆರೆ ದಾದಾಪುರ ಐಟಮ್ ಬೋರ್ಡ್ ಪಂತೂಕ. ಯಾನೊಂಜಿ 4 ಪರ್ಲದ ಬನಾನಾ ಮಿಲ್ಕ್ ಶೇಕ್ ಮಂತೊಂದುಲ್ಲೆ. 4 ಪರ್ಲು ತೆತ್ತೊಂದೆ. ಒಂಜಿ ಎಲ್ಯ ಕಪ್ಪುಡು ಒಂಜಿ ಕಪ್ಪುದಾತ್ ಸಕ್ಕರೆ ತೆತ್ತೊಂದೆ. ಬೊಕ ಒಂಜಿ ಗ್ಲಾಸ್ ಪೇರು ಒಂದು ಬೆಚ್ಚ ಮಲ್ತುದು ಚೌಲಿ ಹತ್ತಿನ ಪೇರು. ಬೊಕ ಒಂಜಿ ಫ್ಲೇವರ್ಗ್ ರಡ್ಡ್ ಏಲಕ್ಕಿ ತೆತ್ತೊಂದೆ. ಇತ್ತೆ ಸ್ಟಾರ್ಟ್ ಮಲ್ಪುಗ ಫ್ರೆಂಡ್ಸ್ ಯಾನಿತ್ತೆ ಬನಾನನ ಚೌಲ್ ತೆತ್ತು ಬೀವೊಂದೆ ಅವೆ ಇಂಚ ಕಟ್ ಮಂತುದಿತ್ತೆ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಇತ್ತೆ ಬನಾನ ಪೂರ ಕಟ್ ಮಂತ್ ಪಾಡೊಂದೆ. ಇತ್ತೆ ಅಂದೆ ತೊಂದಿನ ಒಂಜಿ ಎಲ್ಯ ಕಪ್ಪುಡು ಒಂಜಿ ಎಲ್ಯ ಕಪ್ಪುಡು ಒಂಜಿ ಕಪ್ಪು ಸಕ್ಕರೆ ಅವೆನ್ನ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಬೊಕ್ಕೆ ಅಂದೆ ತೊಂದಿನ ಅಂಚಿನ ಒಂಜಿ ಗ್ಲಾಸ್ ಬಾಯ್ಲ್ಡ್ ಮಲ್ತೆ ತೊಂದಿನ ಅಂಚಿನ ಇಟ್ಟು ಚೌಲಿ ಬಾಯ್ಲ್ಡ್ ಮಂತದ ಅವು ಚೌಲಿ ಆಯ್ ಬೊಕ್ಕ ಅವೆನ್ನ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಬೊಕ್ಕ ಏಲಕ್ಕಿ ಪೊಡಿಲ ಪಾಡೊಲಿ. ಯಾನೊಂದು ಇಂಚ ಏಲಕ್ಕಿ ಇಂಚೂರು ತೆತ್ತದ ಒಂಜಿ ರಡ್ಡ್ ಏಲಕ್ಕಿ ಅವು ಖಾಲಿ ಒಂಜಿ ಫ್ಲೇವರ್ಗ್ ಮಾತ್ರ. ಬೊಕ್ಕ ಒಂದು ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ. ಇದೇನಿತ್ತೆ ನಮ್ಮ ಗ್ರೈಂಡ್ ಮಲ್ಪುಗ ಇತ್ತ ಮಿಲ್ಕ್ ಶೇಕ್ ರೆಡಿ ಆಂಡ್ ಫ್ರೆಂಡ್ಸ್ ಇತ್ತೆ ಯಮ್ಮಿ ಮಿಲ್ಕ್ ಶೇಕ್ ಬನಾನಾ ಮಿಲ್ಕ್ ಶೇಕ್ ರೆಡಿ ಆಂಡ್ ಒಂದು ಮಸ್ತ್ ಹೆಲ್ದಿಲ ಬೊಕ ಮಸ್ತ್ ಟೇಸ್ಟಿಲ ಉಪ್ಪುಂಡು. ಈ ಸಮ್ಮರ್ ಗೆಡ್ಡೆ ಹಾಪುಂಡು ಮಸ್ತ್ ಲಾಯ್ಕ್ ಹಾಪುಂಡು. ನಿಕುಲ್ಲ ಟ್ರೈ ಮನ್ಪುಲೆ. ಫ್ರೆಂಡ್ಸ್ ಈ ವಿಡಿಯೋ ತೊಟ್ಟಿಗೆ ಏನಿತ್ತೆ ಈ ವ್ಲಾಗ್ ಎಂಡ್ ಮಂತೊಂದುಲ್ಲೆ. ಏರ್ ಪುರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕಲ್ನ ಫ್ಯಾಮಿಲಿ ಬೊಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ. ಬಾಯ್ ಟೇಕ್ ಕೇರ್.